Hi guys, good morning and welcome back to my YouTube channel Pooja Tulu Vlogs. So itanika tu ondu pariyan pidar dan chodena por ready ata. So yes, ink ini onji kudla poyerundu kudlagda poyera panda. So onji churu TC da belundu anchaik podu DDPO office gu podu sign avodu anchine hospital gala poyerundu. So ancha tuka vlog manpara apunda yan manpa because yan panditene like daily vlog malpa and aik comment la battitene inka daily vlog pandi boka daily vlog paadod pandadu. The last 2 days the daily vlog paadada but kode beta prank video paadita tudijinda tule. So ancha ini anu pandilakane daily vlog malpu gandini maltondu. Let's get started. Wait. The catch for paya. Dawam. Daw. Ansarandu korlu. Elli ava. Daw. I go stop. Hi guys, yana ikkada ponaga yana introduction video mantite daily vlog malpan mantu pidadiya. So aiboka podu ita gante 6:30 muta avon battani itenge illaga reach ay online vlogging malpare nenepiji manadadu gottane alpa podu full gaji bijjanu hospital la churu amma bannaga late ada avul churu inka tension and pira DD hospital ge sorry DDP office ponagala olun gotta ಒಂದು rickshaw dakleilla mande tindu boka last goal ಅಂತ ಇಕ್ಕದು ಒಂಜಿ ಸೈನ್ ಆಡ ಯಾವ ಬಂಡದು ಸೊ ಪೂರಾ ಅನ್ಸೋ ಬನ್ನಗ ಐತೆ ಎಂಕಲ್ ವೆಜ್ ಅಲ್ಲ ನಾಗರ ಪಂಚಮಿ ಇತ್ತಿನ ತರ ಎಂಕಲ್ ವೆಜ್ ಎಂಗ್ಲೆಲ್ಲ ಬತ್ತ ಮಶ್ರೂಮ್ ಕಂತಿತ್ತ ಅಂಚ ಮಶ್ರೂಮ್ ದ ಕಜಿಪ್ ಮದ ಪಂಡ ವೆಜ್ ಅದ ಸೊ ವೆಜ್ ಪಂಡ ಚೂರು ದೂರ ಅಂಚ ಮಶ್ರೂಮ್ ಪನ್ನೀರ್ ಪೂರ ಇತ್ತ ನಾಡ ಚೂರು ಬೇಗ ನನ್ನ ಪೋಯ್ ನಾವು ಮಶ್ರೂಮ್ ಮಂತ್ರಗೆ ನಿಕ್ಲಿ ತಗೋ ಬಲೆ ಬಾಬಾ ತೂಲೆ ಬಲೆ ಓ ಕಾರ ಪಾಡು ಜಪ್ಪ ಚಪ್ಪೆ ಮನ್ಪೊಡೆ ಸಾರು ಪಾಡೆ ರಿಜ್ಜೈಕ್ ಏರ್ ಅಕ್ಕಲು ಅಂಗಡದಕ್ಕಲ್ ಪಂತೀರ್ ಸಾರು ಪಾಡೋಡ್ಚೈಕ್ ಕಜಿಪ್ ಪಾಡ್ಲೇನು ಕಜಿಪ್ ಬರ್ಚಿ ಬೊಕೋ ಅವು ಕಾಲು ಬೇಯ್ಪದ್ ಕೊರೋಡಾ ಓಕೆ ಸೊ ಇದಿತ್ತ ಆ್ಯಕ್ಚುಲಿ ವಿಷಯದ ಅನ್ಪಂಡ ಯಾನ್ ಮುಲ್ಪ ಏನು ಫೇಸ್ ದ ವೈಟ್ ಪ್ಯಾಚಸ್ ಉಂಡತ ನಮ್ಮ ಸ್ಕಿನ್ ಕೆಲವು ಸತಿ ಸೆನ್ಸಿಟಿವ್ ಆದಕ್ಕೆ ಸೊ ಯಾನ್ ಇಂಚನೆ ರೆಕಮೆಂಡ್ ಮಾಡ್ತಿದ್ದೆ ನಾನು ಇನ್ನು ಮುಟ್ಟೆ ಸೊ ಆಯಿಂಟ್ಮೆಂಟ್ ಯೂಸ್ ಮಾಡ್ತಂದಿತ್ತೆ ಸೊ ಇತ್ತೆ ಅವು ಎನ್ನ ವೈಟ್ ಪ್ಯಾಚಸ್ ಜಾಸ್ತಿ ಅವು ಆಯಿಂಟ್ಮೆಂಟ್ ಇರ್ದಾದ ಅವು ಪ್ಯಾಚಸ್ ಫುಲ್ ಸ್ಪ್ರೆಡ್ ಆಯ್ನಿ ಪಂಡ ಅವು ಆಯಿಂಟ್ಮೆಂಟ್ ಮಸ್ತ್ ಸ್ಕಿನ್ನಿಗೆ ಸ್ಟ್ರಾಂಗ್ ಇತ್ತನೆ ನಾನು ಚಾವೆಂಕ್ ಮುಟ್ಟನಾಗಲ್ಲ ಫೀಲ್ ಆಗೊಂದಿತ್ತು ಅದು ಫುಲ್ ಸ್ಪ್ರೆಡ್ ಆಗ್ತಲಿತ್ತೆ ಸೊ ಐಕಿತ್ತು ಆಯಿಂಟ್ಮೆಂಟ್ ಕೊರಿಯರ್ ಸನ್ಸ್ಕ್ರೀನ್ ಆಯಿಂಟ್ಮೆಂಟ್ ಪೂರ ಕೊರಿಯರ್ ಸೊ ನಾನು ತೂಕ ನನ್ನ ಕಮ್ಮಿ ಆಪಣ ತೂಕ ಸೊ ಅವು ಯಾನಿಕ್ಲಿಗೆ ಒಂದು ಟಿಪ್ ಅಂಡೀನಿ ಸೊ ನಮ್ಮ ಓಲ ಯೂಸ್ ಮಲ್ಪನೆ ತುಂಬ ಆಯ್ತು ಕರೆಕ್ಟ್ ಇನ್ಫಾರ್ಮೇಷನ್ ಇತ್ತು ಮಾತ್ರ ನಮ್ಮ ಸ್ಕಿನ್ನದ ಮಿತ್ ಎಕ್ಸ್ಪೆರಿಮೆಂಟ್ ಮಾಡ್ಬೋದು ದಪ್ಪ ನಮ್ಮ ಕೈದು ದಾಲ ಗೊತ್ತಿದ್ದ ನಮ್ಮ ಡೈರೆಕ್ಟ್ ಆದ ಸ್ಕಿನ್ಗೆ ಅಪ್ಲೈ ಮಾಡ್ತಾರೆ ನಾವು ಒಂದು ಎಕ್ಸ್ಪೆರಿಮೆಂಟ್ ಇಂದ ನೋಡಿ ಸೊ ಏಪಲ್ಲ ಸ್ಕಿನ್ನದ ಮಿತ್ ಎಕ್ಸ್ಪೆರಿಮೆಂಟ್ ಮಾಡ್ತಾರೆ ಪೂರ್ಚಿ ಸೊ ಅವನ್ನ ಕನ್ನಡದ ಟಿಪ್ ನಿಕಲ್ ಫಾಲೋ ಮಾಡ್ಬೋದು ಇತ್ತೆ ನಮ್ಮ ಈ ಮಶ್ರೂಮ್ ಕಜಿಪ್ಪುಗು ದಾದಪುರ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ತೂಕ ಮುಲ್ಪ ಯಾನು ಕೊರಿಯಾಂಡರ್ ತೊಂದೆ ಅಂಚನೆ ಕ್ಯಾರೆಟ್ ತೊಂದು ಆಪ್ಷನ್ ನಿಕಳ ಕ್ಯಾರೆಟ್ ಇತ್ತನದ ತೊಂದೆ ಈಜಿನ ಮರ್ಲೇಜಿ ಆಯ್ಬಕ ಮೂಲ ಯಾನು ಕರ್ಡ್ ಪೆಪ್ಪರ್ ಚಿಲ್ಲಿ ಪೌಡರ್ ಗರಂ ಮಸಾಲ ನೆನ್ ಪೂರ ಮಿಕ್ಸ್ ಮಾಡ್ತದೆ ಜಸ್ಟ್ ಒಂಜಿ ಒಂಥರ ಪೇಸ್ಟ್ ಲಕ ಮಲ್ತಕನೈತೆ ಬೊಕ ಮೂಲು ಟೊಮ್ಯಾಟೊ ಬೊಕ ಗ್ರೀನ್ ಚಿಲ್ಲಿ ಬೊಕ ಕೊರಿಯಾಂಡರ್ ಈ ಮೂಜತ ಪೇಸ್ಟ್ ಬೊಕ ಮುಲ್ಪ ರಡ್ಡ್ ಈರುಳ್ಳಿ ಉಂಡು ಬೊಕ ಮುಲ್ಪ ಮಶ್ರೂಮ್ ನಿಕ್ಲಿ ನೀಟಾದ ಕ್ಲೀನ್ ಆದ ಬೇಕದ ಮಶ್ರೂಮ್ ಜೊತೆ ನೋಡು ಸೊ ನಾನು ಇಂಚ ಕಟ್ ಮಾಡ್ತದೆ ನಿಕ್ಲಿಗೆ ಎಂಚ ಬೋಡು ಅಂಚ ಕಟ್ ಮಾಡ್ಕೊಳ್ಳಿ ಸೊ ಇತ್ತೆ ನಮ್ಮ ಮನೆಯನ್ನು ಎಂಚ ಮನ್ಪು ನಿಂತುಕ ನೆಕ್ಸ್ಟ್ಗೆ ಇಂಚಿನೊಂಜಿ ಕಡಾಯಿ ತೊಂದರೆ ಕಡಾಯಿ ಇತ್ತಿನ ನೀರು ಕಂಪ್ಲೀಟ್ ಆದ ಡ್ರೈ ಆವಡು ಡ್ರೈ ಆಯ್ಬೊಕ್ಕ ನಿಕ್ಕ ನಮ್ಮ ಎಣ್ಣೆ ಈಜಿಂಡ ತುಪ್ಪ ನಿಕ್ಕಲು ಒವುಲ ಪಾಡೋಲಿ ಐಬೊಕ್ಕ ಎಣ್ಣೆ ಬೊಕ್ಕ ತುಪ್ಪ ಪಾಡ್ದು ಐಬೊಕ್ಕ ನಿಕ್ಕ ಚೂರು ಒಗ್ಗರಣೆಲ್ಲಕ ಪಾಡ್ದು ಆನಿಯನ್ ಪಾಡ್ದು ನೀಟಾದ ಫ್ರೈ ಮಾಡ್ಕೊಡು ನೆಕ್ಸ್ಟ್ಗೆ ಅನ್ಮೂಲು ನಿಕ್ಕ ಎಣ್ಣೆ ಪಾಡೊಂದುಲ್ಲ ಒಂಜಿ 2 ಟೇಬಲ್ ಸ್ಪೂನ್ ಆತು
ಎಣ್ಣೆ ಪಾಡಿ ಬೊಕ್ಕ ನಿಕ್ಕ ನಮ್ಮ ಚೂರು ಜೀರಾ ಚೂರು ಸೊ ಜೀರಾ ಪಾಡಿ ಬೊಕ್ಕ ನಿಕ್ಕ ನಮ್ಮ ಕಟ್ ಮಂತಿನ ಆನಿಯನ್ ಪಾಡೋಡು ಸ್ಲೈಸ್ ಆದ ಆನಿಯನ್ ಪಾಡೋಡು నేను ಸ್ಲೈಸ್ ಆದ್ಲ ಕಟ್ ಮಾಡ್ಕೊಳ್ಳಿ ಅದನ್ನ ಕರೆಕ್ಟ್ ಚಾಪ್ ಆದ್ಲ ಕಟ್ ಮಾಡ್ಕೊಳ್ಳಿ ಅವ್ ನಿಕ್ಲೆ ಗೆಂಟಬೋಡು ಅಂಚ ಕಟ್ ಮಾಡ್ಕೊಳ್ಳು ಐವಕ್ಕನೆ ನಮ್ಮ ಕರೆಕ್ಟ್ ಬ್ರೌನ್ ಬರ್ಪನೆಟ್ಟು ನಮ್ಮ ಫ್ರೈ ಮಾಡ್ಕೊಳ್ಳಿ ಇತ್ತೆ ನಮ್ಮ ನೆಕ್ ಗಾರ್ಲಿಕ್ ಅಂತ ಪನ್ನೋಡು ಸಾರಿ ಗಾರ್ಲಿಕ್ ನಿಕ್ಕಲ್ ಆ್ಯಡ್ ಮಾಡ್ಲೆ ಕಡೆ ಇಂಗ್ರೀಡಿಯೆಂಟ್ಸ್ ಪನ್ನಾಗೆ ಗಾರ್ಲಿಕ್ ಪಂಡ್ರೆಂಗೆ ಮರತ್ತಲ್ಲ ಸೊ ನಿಕ್ಕಲ್ ಗಾರ್ಲಿಕ್ ಆ್ಯಡ್ ಮಾಡ್ಕೊಂಡ್ಲೆ ಆನಿಯನ್ ಪಾಡಿಬೇಕು ಆನಿಯನ್ ನಿಕ್ಕ ಚೂರು ಲೈಟ್ ಅದು ಬ್ರೌನ್ ಆನ್ ಬರ್ತಂದ್ರೆ ಈ ಸ್ಟೇಜಿಗೆ ನಿಕ್ಕ ನಮ್ಮ ಗಾರ್ಲಿಕ್ ಪಾಡೋದು ಇದು ಈ ತಾಂಡು ನೆಕ್ಕಿತ್ತ ನಮ್ಮ ಚೂರು ಸಾಲ್ಟ್ ಪಾಡೋದು ಯಾಪಂಡ ಸಾಲ್ಟ್ ಪಾಂಡ ಬೇಗ ಆನಿಯನ್ ಬೇಯ್ಕೊಂಡು ಅದಕ್ಕೆ ನಮ್ಮ ಚೂರು ಸಾಲ್ಟ್ ಪಾಡ್ದು ಅದಕ್ಕೆ ನೀಟಾಗಿ ಮಿಕ್ಸ್ ಮಾಡ್ತದ ಸೊ ಇತ್ತೆಂದು ಆನಿಯನ್ ಕುಕ್ಕಾಂಡು ಸೊ ಇತ್ತ ನಮ್ಮ ನೆಕ್ ಕ್ಯಾರೆಟ್ ಪಾಡೋಡು ಕ್ಯಾರೆಟ್ ಆಪ್ಷನಲ್ ಈ ಕಡೆ ಇತ್ತಂಡ ಪಾಡೋಲಿ ಇಜಿನ ಮಲ್ಲೆಜ್ಜಿ ಪಾಡ್ದು ನೆಲ್ಲವರ ನೀಟಾಗಿ ಆ ಆಯಿಲ್ದೊಟ್ಟಿಗೆ ಆಯಿಲ್ ಬೊಕ್ಕ ಆನಿಯನ್ ಗಾರ್ಲಿಕ್ ನೆತ್ತೊಟ್ಟಿಗೆ ಅವರ ನೀಟಾಗಿ ಮಿಕ್ಸ್ ಮಾಡ್ತ ನಾನು ಸೊ ಇತ್ತ ನೆಕ್ ನಮ್ಮ ಚೂರು ನೀರು ಪಾಡುಗ ನೀರು ನಿಕ್ಕಲ್ ಮಿಕ್ಸಿ ಜಾರಿಂದ ఎక్కువ ವರತ್ತೆ ಅವು ನೀರು ಪಾಡ್ನಲ್ಲ ಹಾಕೊಂಡು ಇದು ನಾನು ನಿಕ್ಕಲ್ ನಾರ್ಮಲ್ ನೀರು ಪಾಡ್ನಲ್ಲ ಹಾಪನೆ ಅಂದ್ರೆ ಮಿಕ್ಸಿ ಜಾರ್ದ ನೀರು ಪಾಡೊಂದುಲ್ಲ ದಾಯ್ಕೊಂಡು ಆಯ್ತಾ ಟೇಸ್ಟ್ ಲೊಪ್ಪುಂಡತ್ತೆ ಆಯ್ತಾನ ಅವು ನೀರು ಪಾಡೊಂದುಲ್ಲ ಅವು ನೀರು ಪಾಡದು ಚೂರು ಕೊಡ್ತು ದೆನ್ ಕುಕ್ ಆಯ್ರದಿಕ್ಕ ಆಯ್ತಾ ತಗೊಂದಿಲ್ಲ ಇರತ್ತೆ ಒಂದು ಕಂಪ್ಲೀಟ್ ಆದ ಕುಕ್ ಆಗ್ತಂಡು ಆನಿಯನ್ ಬೊಕ್ಕ ಕ್ಯಾರೆಟ್ ಇತ್ತ ನೆಕ್ಕ ನಮ್ಮ ಒಂದೊಂಜಿ ಪ್ಯೂರಿನ್ ಪಾಡೊಂದು ಬರ್ಕ ಫಸ್ಟ್ಗೆ ನೆಕ್ಕ ನಮ್ಮ ಟೊಮ್ಯಾಟೊ ಚಿಲ್ಲಿ ಬೊಕ್ಕ ಕೊರಿಯಾಂಡರ್ నేను ಮೂಜನ್ ಪೇಸ್ಟ್ ಮಲ್ತಿತ್ತ ಅವು ಪ್ಯೂರಿನ್ ಪಾಡೋಡು ಐ ಬೊಕ್ಕ ನೆಕ್ಕ ಕರ್ಡ್ದ ಪ್ಯೂರಿನ್ ಪಾಡೋಡು ಫಸ್ಟ್ಗೆ ಟೊಮೆಟೊ ಪ್ಯೂರಿ ಪಾಡುದ ಐ ಬೊಕ್ಕ ನೆಕ್ ನಮ್ಮ ಕರ್ಡ್ದ ಪ್ಯೂರಿಲ ಪಾಡೋಡು ಕರ್ಡ್ದ ಪ್ಯೂರಿ ಪಾಡದ ನೆಕ್ ಏತ್ ಸಾಲ್ಟ್ ಬೋಡು ಆಯ್ತಾ ಟೇಸ್ಟ್ ಉಪ್ಪು ಗೊತ್ತಕ್ಕ ರುಚಿ ಪೂರ ತೂದು ನೆಕ್ ನೀರು ಮೈತದ ನೆನರ ಬಾಯ್ಲ್ ಆಯ್ರದಿ ಉಂಟು ನೀನು ಬಾಯ್ಲ್ ಆಯ್ ಬೊಕ್ಕ ನೆಕ್ ನಮ್ಮ ಮಶ್ರೂಮ್ ಪಾಡೋಡು ಮಶ್ರೂಮ್ ಪಾಡಿ ಬೊಕ್ಕ ಐಬೊಕ್ಕ ಮೆತ್ತಿಗೆ ಚೂರು ಕೊರಿಯಾಂಡರ್ ಪಾಂಡ ಒಂದು ರೆಸಿಪಿ ರೆಡಿ ಆಪು ಇತ್ತೊಂದು ಏನು ಬಾಯ್ಲ್ ಆಯ್ ಬೊಕ್ಕ ನಿಕ್ಲೆಗೆ ಎಂಚ ತೋಜರು ನಿಕ್ಲೆಗೆ ಏನು ತೋಜವ ಇತ್ತೊಂದು ಬಾಯ್ಲ್ ಆವನುಂಡು ಒಂದು ಬಾಯ್ಲ್ ಆವೊಂದು ಉಪ್ಪುನಾಗ ನೆಕ್ ನಮ್ಮ ಮಶ್ರೂಮ್ ಪಾಡೋಡು ಮಾಡ್ಕೊಡು ಈ ಮಸಾಲ ಮಶ್ರೂಮ್ ದೊಟ್ಟಿಗೊರ ಬೇಯಾಡು ನೆಕ್ ನನ್ನ ಮಿತ್ ಗಾರ್ನಿಷ್ಗೆ ಚೂರು ಕೊರಿಯಾಂಡರ್ ಪಾಡುಂಡ ರೆಡಿ ಮಶ್ರೂಮ್ ಈಸ್ ರೆಡಿ ನಿನ್ನ ಸರ್ವ್ ಮಂತನಾಡು ಯಮ್ಮಿ ಯಮ್ಮಿ ಇಂಗ್ಲ ಪುಚ್ಚೆ ಬುಳಿಪರೆ ಸ್ಟಾರ್ಟ್ ಮಂತಂಡು